ಪುಚ್ಚದ ಕಿನ್ನಿ ಕುಟೊಂಜಿ ಚಾಯ್ದುನಿಯೇ ಅಂದ ಏದು ಪೊರ್ಲಿತ್ತು ಮಾರ್ರೆ ಒಂಜಿ ಅಪ್ಪೆ ಕೋಟೆಡ್ ದಿಂಚಿ ಯಾನು ಮಂಗೆ ಮಲ್ತುದು ನೇನು ಯಾನು ಕಾಣೆ ದೆಂಗ ದೀತೀನಿ ನಿಜ ಮೀನು ಅವು ಮಲ್ಪುನತ್ತ ಆಯ್ಕೆ ದೆಂಗ ದೀತೀನಿ ಇತ್ತು ಎಂಚಲ್ಲ ಸಮಾಧಾನ ಆಡ್ತೀನಿ ಲಾಸ್ಟ್ ಕೊಂಚ ತೋಚಪಾವುಗ ಅಂದು ಕಾಣ್ತೀನಿ ಅನ್ನು ಬಾಬಾ ಅವು ಚಾಯ್ದುಂಡು ಕೊನೋದು ಮಣ್ಣು ಮಲ್ಪುಗ ಪೊಯ್ಯಿ ಅವೇ ಇರು ಕುಡೊಂಜಿ ದೀಲೆ ಆಂಡತೆ ರಟ್ಲ ಪೋಂಡು ದಾದ ಅನ್ಪುಂಡು ಬನ್ನು ಬಿಡ್ಲೆ ಪೊಯ್ ಅವು ಚಾಯ್ದುಂಡಿಯಾ ಚಾಯ್ದುಂಡು ನಿಕ್ಕ ಲಾಸ್ಟ್ ಕೊಂಚ ತೋಚಪಾಯರೆ ಕಂತು ತೋಚಪಾಯಿ ನಾನು ನಿಕ್ಕ ತೋಚಪಾಯರೆ ಲಾಸ್ಟ್ಗೆ ಅವ ಪಾಪ ತೋಜುಂದು ತೂನಾಗ ದಾದ ಅನ್ಪುಂಡು ಚಾಯ್ದುಂಡು ಬಾಬಾ ಬಿಡ್ಲೆ ಚಾಯ್ದುನ ಅಂದು ನಕ್ಕರೆ ಅಂದು ಬಿಡು ಚಾಯ್ದುಂಡು ಪೋಯ್ ನಮ್ಮ ಮನ್ನ ಮಪ್ಪುಗ ಪೊಯ್ ಚಾಯ್ದುಂಡು ಯಾನಿಕ್ ನಾನು ಈ ರಾತ್ರಿ ಇಡೀ ಎಂಚಿನ ನೆತ್ತ ಬೊಬ್ಬೆ ಬೊಕ್ಕ ಇಡೀ ಸೋಪನ್ನು ಪೂರ ಪರ್ತದೀತು ನಂಗಲ್ಲ ಕೋಪೋಡು ಆಯ್ತು ಎದುರುಡೆ ಅಂದು ಎತ್ತದು ದೆಂಗ ದೀತೀನಿ ರಾತ್ರಿ ಎಡೆ ಸೈದೀನಿ ಅವಲ್ಲ ಒಂದುಲ್ಲ ಅತ್ತೆ ಅವು ಕಿನ್ನಿಲ್ಲ ಅಂಚೇನಿ ರಾತ್ರಿ ಎಡೆ ಕಾಣೆ ಪುಲ್ಯಾಲ್ ಪರಂಗೆ ಬಾರಿ ಬಂಗಾತು ನೆತ್ತ ಹಬ್ಬತರಾಗ ಇತ್ತ ಕೋಡೆ ಅನ್ನು ನೆನ್ನು ತೊಟ್ಟೆಡು ಕುಂಟುಡು ಸುಂದುದು ತೊಟ್ಟೆಡು ಒಂಚೂರು ಮಲ್ತು ದೀದು ಡಬ್ಬೆದಲ್ಲ ದೀದು ಬಿಡ್ತೀನಿ ಮಗತದು ದೆತ್ತುಂಡ ಆತ ಬಾಬಾ ಬೆಳ್ಳಿ ದಾದ ಮಪ್ಪುನು ಪೊಯ್ ಮಣ್ಣು ಮಪ್ಪುಗ ಪೊಯ್ ಬಾ ಪೊಯ್ಯಿ ದಾದ ಗೊತ್ತುಜ್ಜಿ ಬಂಜಿ ಪೇರ್ ಆತುಜಿ ನೆಕ್ ಅವೇ ಪ್ರಾಬ್ಲಮ್ ಐಕ್ಲೆಗ್ ಬಂಜಿಗೆ ದಾಲ ನೆಕ್ ಯಾವಂದಿತ್ತು ಜದಾದನ ಅವು ದುಂಬೆ ಸಾಯ್ದು ಪೊಯ್ಯವಲ್ಲ ಸ್ವಾಮಿ ಅಪ್ಪ ಬಲ ಪೊಯ್ ಬಾ ತೂಲೆ ಏತು ಪೊರ್ಲುಂಡು ರಾಮ ಉದ್ದನ್ನು ಮಾರ್ರೆ ಯಾ ತೋಚಪಾವು ಜಿಂದಿತ್ತೆ ಅನ್ ಬಕ್ಕಲ ಅವೇನು ತೋಚಪತ್ತು ಜೊತೆ ಐಕ್ ನೇನೊಂಜಿ ತೋಚಪಾವುಗ ಅಂತ ಅಂದೆ ಪಾಪ ಲಕ್ ಬಾಬಾಗೆ ಮನ್ನಡು ಪಾಡ್ಗ ಬಾ ಪೊಯ್ ಬಲ ಪೊಯ್ ಗುಡ್ಡು ಬಾಬಾ ಪೊಯ್ ನನ್ನ ಪೆದ್ದು ಬೇತೆ ಬಾಬನ್ನು ಅವಯ್ ತಾದ ಪುನು ಪನ್ನು ಪೊಯ್ ಅಮ್ಮ ಬರ್ಪ ಪೊಯ್ ಹಂಚು ಪೋಲಕ್ಕೆ ಬೇಜಾರಾಪು ಬಲ ಪೊಯ್ ಆಯ್ತ ಮನಸ್ಸುಡಿ ಅನ್ನ ಕೈಟೆ ಉಂಡು ನನ್ನಲ್ಲ ದಾದನು ನೈಕ್ಲಿಗೆ ಅರ್ಥ ಆಗುತ್ತ ಬಲ ಒಲ್ಲ ಪೋಲೈ ಪೋ
चैतून बाबा चैतून ते त्यादनपर आपण चैतून आता पोई ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚೆಲ್ಲರು ನಿಖಲು ಸೌಖ್ಯಲ್ಲರು ನಾನು ಇನ್ನಿತ ಟಾಪಿಕ್ ದಾದ ಬಂದ ಟಾಪಿಕ್ ದಾಲ ಇಜ್ಜಿ ಮಸ್ತ್ ಕೂಡ ಒಂಜಿ ಚೂರು ಸ್ಯಾಡ್ ಉಡುಲ್ಲ ಅದ ಪಂಡ ಎನ್ನ ಬಿಲ್ಲಿನ ರಡ್ನೆತ್ತ ಕಿನ್ನಿಲ ತೀರ್ಂಡು ಅಂಚ ಕೋಡ ರಾತ್ರಿಡು ಕತ್ತಲೆನ ತೀರ್ದುಂಡು ಅಂಚ ಅವೇನು ದೆಂಗಾದು ದೀದು ಇತ್ತೆ ಪೋದು ಮಣ್ಣು ಮಲ್ತು ಬತ್ತೀನಿ ನಾನು ಅಂಚ ದಾದ ಪುನತೆ ಕೋಡ ರಾತ್ರಿ ಹಿಡ್ದಿಂಚಿ ಭಯಂಕರ ಈ ಪುಚ್ಚದ ಒಂಜಿ ತೂವೊಡು ಇತ್ತಲ್ಲ ಬೆರಿಯ ಬರೊಂದುಂಡು ತುಳಿ ಯಾನ್ ಒಡೆಬೋಪು ಎಡೆ ಬರೊಂದುಂಡು ಯಾನ್ ಒಡೆಬೋಪು ಎಡೆ ಬರೊಂದುಂಡು ಇತ್ತೆ ಬೇತದಾಲಜ್ಜಿ నేను ಪಾತದ್ದು ಸಮಾಧಾನನೇ ಮಲ್ಪೋಡು ಬೇತದಾಲಜ್ಜಿ ಪಾಪ ಒಂದು ವೇ ಕಿನ್ನಿ ಒಂದೇನು ಸಮಾಧಾನ ಮಲ್ಪರೆ ದೇವ ಪೆದ್ದ ದಿನ ಅಪ್ಪೆಗೆ ಗೊತ್ತು ಅತ್ತೆ ಜೋಕುಲ್ನವ ದಾದಂದು ಫೀಲ್ ಮಲ್ಪುನ ಆಯ್ಕೆ ಬಾಯಿ ಬರ್ಪು ಜೊತೆ ಅಂಚ ಉಂಟು ಬಾಬಾ ಅವ ಅವಲಿ ಅನ್ ಮನ್ ಮಲ್ತದೆ ಅದು ಅಡೆಗೆ ಪೋಂದುಂಡು ಗಲ್ಗೆಗರ ಅಡೆಗೆ ಪೋಪಿನಿ ದಾದ ಬಾಬಾ ದಾದ ಮಪ್ಪರ ಲಾಪುಜಿ ನಿಕ್ಕು ಪೆಪ್ಪಿಜ್ಜತೆ ಬಾಬಾ ನಕ್ಲಿಗೆ ಪೆಪ್ಪಿ ಆತು ಜತ್ತ ಅಂಚ ತಾಯ್ತೀನಿ ತೋಜೋಡು ಓಕೆ ನೆತ್ತ ಇಡೇಟಿ ಎನ್ನ ಮಗೆ ಇಡೀ ಯಾನ್ ಮುರನಿ ದೀಪಾವಳಿ ಹಿಡ್ದು ಪೂರ ಬಲದೇ ಇದೆ ಅವೇನೇ ತೂತೈತೆ ಅವೇನು ತೂದು ಫುಲ್ಲು ಎನ್ನ ಮಗನ ಫುಲ್ಲು ಕ್ಲೀನಿಂಗ್ ಒಂದುಂಡು ಉಲಾಯ್ಡು ಪೂರ ಒಂದು ಎಂಚಿನಪ್ಪ ಬಲೆದು ಪುನ್ಗೆ ಬಲೆ ತೂಕ ವಾಣ ಮುನೇಡು ಬಲೆದೆಪ್ಪುನ ಸ್ಟೈಲ್ ತುಲಿ ಪೊಯ್ ಬಲ ಬಿಲ್ಲಿ ಪೊಯ್ ಬಲ ದೇ ಅನ್ನೆ ಬಲೆದೆಪ್ಪುನ ತೂಕ ಬಲ ಬಿಲಿ ಪಾಪ ಈಗ ಮಂಡೆ ಹೆಚ್ಚಾಡು ಪೋಂದುಂಟು ನಮ್ಮ ಪೊಯ್ ತೂಕ ಆದರೆ ಈಗ ನಾವು ಹುಷಾರಾಗಿರಬೇಕು ಯಾಕಂದರೆ ಆ ದುಷ್ಟರಾಜ ಕಂಸ ತೊಂದರೆ ಕೊಡುತ್ತಿದ್ದಾನೆ ಮತ್ತು ಅವನ ಕಡೆಯಿಂದ ರಾಕ್ಷಸರನ್ನು ಕಳುಹಿಸುತ್ತಿದ್ದಾನೆ కన్ను కూర్చోడో కన్ను తలే బూరుండు కజావు తప్పిస్తానది అంటది పోతుంది